ಕುಂಪಲ ಶಿವಪುರ ಶ್ರೀ ದುರ್ಗಾ ಪರಮೇಶ್ವರ ಕ್ಷೇತ್ರಡಿ ಸೊಲ್ಪನೆ ದಿನದ ಸಂಧ್ಯಾ ಭಜನೋತ್ಸವ ಐತಾರ ಬಯ್ಯಗ್ ನಡೆತಂಡೆ. ಕಾಪಿಕಾಡ್ ಶ್ರೀ ಮಂತ್ರ ದೇವತಾ ಸಾನ್ನಿಧ್ಯದ ಶ್ರೀಮತಿ ಶಿಲ್ಪಾ ಬೊಕ್ಕ ಪ್ರಶಾಂತ್, ಶ್ರೀಮತಿ ಹೇಮಲತಾ ಬೊಕ್ಕ ಹರೀಶ್ ಅತ್ತಾವರ, ತೊಕ್ಕೋಟದ ಶ್ರೀಮತಿ ಅಶ್ವಿತಾ ಬೊಕ್ಕ ಚರಣ್ ರಾಜ್, ಫರಂಗಿಪೇಟೆದ ಶ್ರೀಮತಿ ಪ್ರಮೀಳಾ ಬೊಕ್ಕ ಗಣೇಶ್, ಜಪ್ಪಿನಮೊಗರುದ ಶ್ರೀಮತಿ ಸ್ವರ್ಣಲತಾ ಬೊಕ್ಕ ರಾಮದಾಸ್, ಶ್ರೀಮತಿ ವಿದ್ಯಾ ಬೊಕ್ಕ ಮುರಳಿ ಎಕ್ಕೂರ್, ಶ್ರೀಮತಿ ವೀಣಾ ಬೊಕ್ಕ ಸುಧೀರ್ ಪದವಿನಂಗಡಿ, ಶ್ರೀಮತಿ ಪ್ರಶ್ಮಾ ಬೊಕ್ಕ ಪ್ರಸನ್ನ ಮರೋಳಿ, ಶ್ರೀಮತಿ ಯೋಗಿತಾ ಬೊಕ್ಕ ಜೀವನ್, ನಂದನ್, ನಿಸರ್ಗದ ಶ್ರೀಮತಿ ಶ್ರೇಯಾ ಬೊಕ್ಕ ಸಂತೋಷ್, ಮಾಸ್ಟರ್ ಸಮರ್ಥ್, ಕಣ್ಣೀರ್ ತೋಟದ ಹರೀಶ್, ಶ್ರೀಮತಿ ಸುಮನಾ ಬೊಕ್ಕ ಅಕ್ಷಯ್, ಕುಮಾರಿ ಹನ್ಸಿಕಾ, ಶ್ರೀಮತಿ ಹರಿಣಾಕ್ಷಿ ಬೊಕ್ಕ ಲಕ್ಷ್ಮಣ ಪೂಜಾರಿ ನಿಸರ್ಗ, ಕುಮಾರಿ ಅನುಷಾ ಸುವರ್ಣ ಕುಂಪಲದ ಶ್ರೀಮತಿ ಪೂಜಾ ತೊಡರ್ ಬೆಳಗಾದ ಸೊನ್ಪನೆ ದಿನದ ಸಂಧ್ಯಾ ಭಜನೆಗೆ ಚಾಲನೆ ಕೊರಿಯಿರಿ.
ಪೊಳಲಿ ಶ್ರೀ ಓಂಕಾರ ಅಖಿಲೇಶ್ವರ ಭಜನಾ ಮಂಡಲದಗಳು ಸೊಂಪನೆ ದಿನದ ಸಂಧ್ಯಾ ಭಜನಾ ಸೇವೆಯನ್ನು ನಡಪಾದ ಕೊರಿಯರು.